ಆರೆ ಬನ್ನಿ ಚೆನ್ನಮ್ಮ. ಹಾಯ್ ಲವ್ಬಿರ್ಡ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತಾರಿಗ್ಲ. ಆ್ಯಕ್ಚುಲಿ ನೀ ಹಸ್ಬೆಂಡ್ ನಿಲ್ಲಡ್ದು ಅಮ್ಮನಿಲ್ಲಾಗ ಬತ್ತಾಂಡಿ ಆನ್ ಅಂಚೆ ನೀ ವರ್ಕಿಂಗ್ ಡೇ ಎಲ್ಲ ಸ್ಟಾರ್ಟ್ ಆಂಡ್ ಆ್ಯಕ್ಚುಲಿ ಇನ್ನೇ ನಿಕ್ಲೆಗ್ ಒಂಜಿ ಖುಷಿತ್ತ ವಿಷಯ ಪನ್ಕ ಪಂದು ಎನ್ನದೆ ಅದು ಬಂಡ ಏನ್ ಪಲ್ಲ ನಿಕುಲ್ಕೇನಂತಾರೆ ಸಾನ್ವಿ ಬಾಬನ್ ಒಂಚೂರು ತೋಜಾಲೆ ಆರ್ನ ಫೇಸ್ ರಿವೀಲ್ ಏಪ್ ಮಲ್ಪೋರಂದ್ಕೇನಂತಾರೆ. ಅಂಚೆ ಅದು ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ಗಳ ಬೇಜಾರಾದ ಬಲ್ಲಿ ಅಂಚೆನೆ ನಮ್ಮ ಗಾಯಸ್ ನಕ್ಲೆಗ್ಲ ಬೇಜಾರ ಬಲ್ಲಿ ಅದಕ್ಕೋಸ್ಕರ ಒಂಚೂರು ನಾನು ಅಲ್ಲಿನ ಒಂಚೂರು ಆ್ಯಡ್ ಮನ್ಪೆ ನಿಕ್ಲೆಗ್ ತೋಜಾಗ ಅಲ್ಲಿನೊಟ್ಟಿಗೆ ನಾನು ಎಂಚೊಪ್ಪೆ ವರ್ಕಿಂಗ್ನ ನಡುಟ್ಟು ಎಂಚೊಪ್ಪೆ ಪಂದು ಅಂಚ ಗಾಯಸಿನ ತುಳಿ ಫುಲ್ ಮೋಡ ಆತಂಡು ಇನ್ನು ಅದನ್ನು ಮುಜ್ ದಿನ ಸೈಕ್ಲೋನ್ಗೆ ಐತೆ ಅಂಚ ಅದು ಫುಲ್ ಮೋಡ ಆತಂಡು ಫುಲ್ ಬರ್ಸ ಟೈಪ್ಡ್. ಆ್ಯಕ್ಚುಲಿ ನಾನು ಕೋಡೆ ಬಯ್ಯ ಬಂದಾಗಂತೂ ಫುಲ್ ಬರ್ಸನೆ ಅಂಚ ಸೊ ಮಸ್ತ್ ಸಿಮಗಾಳಿಲ ಬೀಜೊಂದುಂಡು ಗಾಯ್ಸ್ ಇತ್ತ ಆಯಿತು ಲಕ್ಕಿ ಬೊಕ್ಕದ ನಾನು ವೀಡಿಯೋ ಮನ್ಪೆ ಅಲ್ಲಿ ಎನ್ನೊಟ್ಟಿಗೆ ಏನು ಚೊಪ್ಪೋಲ್ ಬಂದು ನಿಕ್ಲೆ ಪೂರ ಇನ್ನಿತ ವೀಡಿಯೋ ಡ್ಯಾನ್ ಶೇರ್ ಮನ್ಪೆ ಅಂಚೆ ಚೂರು ಕಾಂಡದ ಕ್ಲಿಪ್ಪಿಂಗ್ ದೇ ಇದೆ ಗಾಯ್ಸ್. ಕಾಂಡ ಅಲ್ಲಿನ ಮೀಪವನ ಪೂರ ತೋಜಾರ ಆಯ್ಜಿ ದಯಪಂಡ ಬೇಗ ಎಡ್ಮಾರೇಕ್ ಅಲ್ಲಿನ ಮೀಪಾದ ಜಪಡ ಅದು ಆದಿಪ್ಪುಂಡು ದಯಪಂಡ 8:35 8:40 ಆ ಟೈಮ್ ಮಾಡು ಹೆಂಗೆ ಕಾಲ್ ಬರ್ಪುಂಡು ಅದಕ್ಕೋಸ್ಕರ ಎಡ್ಮರೇಕಲ್ಲೇನು ಜಪಡ ಅದು ಆಪುಂಡು ಅಲ್ಲಿ ಒಂಜಿ 16 ಗಂಟೆ ಅಂಚೆ ಲಕ್ಕೋಲು. ಸೊ ಆ್ಯಕ್ಚುಲಿ ಇತ್ತೆ 16 ಗಂಟೆ ಬತ್ತಂಡು ಅಂಚ ತುಕ ಅಲ್ಲಿ ಲಕ್ಕದಲು ಅಲ್ಲಿ ಏನು ಚಪ್ಪುಲ್ ಎನ್ನೊಟ್ಟಿಗೆ ತುಕ ಎಂಚ ಯಾನ್ ಅಲ್ಲಿನ ಗೊಬ್ಬಾವೆ ಪೂರಣಿಗಳು ಶೇರ್ ಮನ್ಪ ತುಕ ನಮ್ಮತ್ತೆ ವ್ಲಾಗನ್ನು ಸ್ಟಾರ್ಟ್ ಮನ್ಪುಗ ಗೈಸ್. ಇನ್ನೆಲ್ಲ ಬಾಲದ ಕೆಲಸ ತುಲಿ ಪೂರಾ ಮುಸುಂಟುಂಡು ಪೂರಾ ಪಾಡೊಂದು ಗೊಬ್ಬೊಂದಿಲ್ಲೇರು ಆ್ಯಕ್ಚುಲಿ ಲಕ್ಕದೇರಾರು ಅಂಚ ಫುಲ್ಲು ಚಳಿ ಐತೆ ಗೈಸ್. ಫುಲ್ಲು ಸಾಕ್ಸ್ ಪೂರ ಪಾಡ್ದನ್ ಬಾಬು ಕಿನ್ನಿಗೆ ಅತಿ ಬಾಬು ಅಲ್ಲಿ ಅತಿ ಗೈಸ್ ನಕ್ಲಿಗೆ ನಮ್ಮ ಮನೆ ತೋಡ್ಗಿ ಬಾಬಾ ಯಾಪು ತೋಜಾಗ ಪನ್ನೆ ತೋಜಾಗ ನೀನಿ ಇನ್ನು ತೋಜಾಗನೆ ಪನ್ನೆ ತೋಜಾಗನೆ ಹುಚ್ಚಿ ಆಜ್ ತಿಂಗಳು ಬೊಕ್ಕ ತೋಜಾಗನೆ ಎಂತ ಆಜ್ ತಿಂಗಳು ಬೊಕ್ಕ ತೋಜಾಗನೆ ಎಂತ ಬನ್ನಿ ಎಂತ ಈರ್ ಪಣ್ಲಕ್ಕ ಎಂತ ಆಜ್ ತಿಂಗಳು ಬೊಕ್ಕದ ಜಗನೆ ಪನ್ನಿ ಶನಮ್ಮ ಅಂತ ಲೆಕ್ಕಲಕ್ಕಾಗ ಆರೆಗ ಈ ಕುಂಟ್ರಲು ಪುರ ಗೊಬ್ಬನ ಬಣ್ಣ ಮಸ್ತ್ ಇಷ್ಟ ಗಾಯ್ಸ್. ಬಾಬು ಶಾನ್ಯ ಇರೊತ್ತು ಅರೆ ಅಮ್ಮನಟ್ಟು ಬೇಲೆ ಮಪ್ಪರೆ ಅಮ್ಮನಟ್ಟು ಕೇಶಮಪ್ಪರೆ. ಆ್ಯಕ್ಚುಲಿ ಗಾಯ್ಸ್ ನನ್ನ ಕಿಸಟ್ ಮೊಬೈಲ್ ದೀತೆ ಜಲಧಾರೆ ಆಂಡ್ ಮೂಲ್ಪ ಜಲಧಾರೆ ಮಲ್ತೀನಿ ಅಮ್ಮನ ಮಿತ್ ಅದೇ ಇತೊರ್ತು ಮಲ್ದಿ ಜರೀರ್ ಆಯ್ತ ತೇಲೆ ಗಾಯ್ಸ್ ಹೆಂಗಲ್ಲ ಬಾಬು ತಾಲ ಪುರ ಬೊಟ್ಟೋರು ಎಂಚ ತಾಲೆ ಬೊಟ್ಟುನು ಆ್ಯಕ್ಚುಲಿ ತಾಲ ಬೊಟ್ಟುನತ್ತು ಆ್ಯಕ್ಚುಲಿ ಅಲ್ಲಿ ಕೈ ಜುಮ್ಮುನು ಬಾಯಿ ಮಲ್ಲ ಮಲ್ಪರೆ ಇಡ್ಡಿ ದೊಡ್ಡ ಕೈಲ್ಲ ಬಾಯಿ ದುಲೆ ಪಾಡು ಅಂತಲು ಅಂಜಿ ಅಪ್ಪ ಕರಡಿ ಶೆನ್ನಮ್ಮ ಲೆಪ್ಪುನಿ ಅನ್ನಲ್ಲಿನ ಮೋಕೆಡು ಶೆನ್ನಮ್ಮ ದುಡ್ಡಮ್ಮ ಅಂಚ ಪುರ ಅಂಚ ಆ್ಯಕ್ಚುಲಿ ನಾನು ಆಫೀಸಡ್ ಪಾತೆರೊಂದು ಉಪ್ಪುನಾಗಲ್ಲ ಫೋಂಡು ಅಲ್ಲಿ ತೂರುಂಡೆ ನಾನು ಇಂಚೆನೆ ಮೇರು ದೂರ ತೂತ್ ಪಾತೆರ್ನು ಎಂತ ಮೋನೆ ತೂತ್ ಪಾತೆರೊಂದು ಇಜ್ಜರ್ದು ಒಂಥರ ಸೈಲೆಂಟ್ ಆಪಿನ್ ಕೂಡ ಯಾನೊಂಚೂರು ಮೋನೆ ತೂನಾಗ ತೆಲ್ಪೋನು ತುಲು ಸೇಮ್ ಇತ್ತೆ ಲಂಚನೆ ಸೈಲೆಂಟ್ ಗುದ್ವಾರೆ ಅಮ್ಮ ಗುದ್ವಾರೆ ಇಜ್ಜತೆ ನಮ್ಮ ಡೇಶ್ ಮಂಪುಗನಿ ಆ್ಯಕ್ಚುಲಿ ಗಾಯ್ಸ್ ನಾನು ಇಂಚೆನೆ ಲ್ಯಾಪ್ಟಾಪ್ ಒಂದು ಇದು ಅಲ್ಲೇ ಇಂಚ ಬರೀಟ್ ಮಂತದ್ದು ಏಪಲ್ಲ ನಾನು ಉಪ್ಪುನು ನಿಜವಾದ ನಾನು ಕ್ಲೈಂಟ್ಸ್ನಾಗಲ್ಲ ಪಾತೆರಂದು ಉಪ್ಪೆ ಅಲ್ಲೇನು ಲಾಲ್ಡನ್ನು ಪಾತಿರ್ವೆ ಅಂದು ಅಂಚೆ ನಾನು ತೂಂದು ಪುಲ್. ಸೊ ಅಲ್ಲೇನು ತೂದಿ ಕ್ಲೈಂಟ್ಸ್ನಾಗಲ್ಡ ಮುಲ್ ಪಾತಿರ್ದು ಆರ್ಡ್ರ್ ಪೂರ ಪಾಡುವೆ. ಓಕೆ ನಾನೈತೆ ಏತ್ ಬರ್ತು ಜೊಪ್ಪಲ್ಲಿ ಗೊತ್ತಿದ್ದಿ ಬಾಲ ಅಲ್ಲ ಮನಸ್ಸು ಅಲ್ಲಿಗೆ ಇಷ್ಟ ಬರ್ತಿಲ್ಲಕ್ಕ. ಆ್ಯಕ್ಚುಲಿ ಕೋಡೆ ಅಲ್ಲ ಬೊಪ್ಪನಿಲ್ಲಾಡ್ದಂತ ಬರ್ರೇನೆ ಮನಸ್ಸಿಜ್ಜಾಂಡ್ ಫುಲ್ ಬರ್ಸಲ್ಲತ್ತು ಚಳಿ ಪೂರ ಇತ್ತಂಡು ಅಂಚ ಅದು ಜಾಸ್ತಿಗೇಡು ಅಲ್ಲಿನ ಮಂದಿರ ಕೊದ್ದಿತ್ತು ಮಲ್ತದಿತ್ತೆ ಅಂಚ ಅದ್ಲ ಅಕ್ಕರಣಿ ಮನಸ್ಸಿಜ್ಜಿ ಕಲಿಗತಿ ಅಚ್ಚಿಯ ಮಪ್ಪಗ ಅಚ್ಚಿಯ ಥಿಯ ಚಗ ಆ್ಯಕ್ಚುಲಿ ಕೊಕ್ಕಲ ಸಾಂಗ್ ತೆಯ್ಯ ಅಂದು ಅಂಚ ಒಂದು ಅಭ್ಯಾಸ ಆಗ್ಬೋತಾನೆ ಎಂಗೆಲ್ಲ ವೃತ್ತಿವಾಲೆಗಳು ಎಂಗೆಲ್ಲ ಬೇಕಾದ ಬರ್ಕೊಂಡೋಗಿತ್ತ ಅಲ್ಲ ಆ್ಯಕ್ಚುಲಿ 5 ತಿಂಗಳು ಇಂಚ್ ಬರ್ತಿತ್ತವಳು ಅಂಚ ನಕ್ಲೇನು ತೋಜಾಗ ನೀರಿನ ಗಾಯ್ಸ್ ತೋಜಾ ಹೊಡೆ ನಿಕ್ಲೆಗ್ ತಜಾಡೆ ಚುಕ ಬೇಕು ಐನತ್ ಬೇಗ ಏನಲ್ಲ ಫೇಸ್ ರಿವೀಲ್ ಮಾಡ್ಬೇಕು ನಿಕ್ಲಿಗೆ ಅಲ್ಲಿಗೆ ಇಷ್ಟ ಇಜ್ಜಿಗೆ 6 ತಿಂಗಳು ಬಕ್ಕಾಗೆ 6 ತಿಂಗಳು ಬಕ್ಕಾವೆ 6 ತಿಂಗಳು ಬಕ್ಕಾವೆ ಆವತ್ತೆ 6 ತಿಂಗಳು ಬಕ್ಕಾವತ್ತೆ ಒಬ್ಬ 6 ತಿಂಗಳು ಬಕ್ಕಾವತ್ತೆ ಆರೆ ಬನ್ನಿ ಶೆನ್ನಮ್ಮ
ಓಕೆ ಗೈಸ್ ಶಾನು ಬಾಬುಗೂ ಗೊಬ್ಬು ಗೊಬ್ಬದು ಸಾಕಾಂಡದನ ಆ್ಯಕ್ಚುಲಿ ಫೀಡ್ ಮಲ್ತೇನೆ ತೋತೆ ಅಡಿಗೆ ಜತ್ತೇರು ನನ್ನ ನನ್ನ ಫೇವ್ರೇಟ್ ಜಾಗ ಉಂಡತ್ತೆ ತೊಟ್ಟಿಲ್ಲ ಅಡಿಕೊಂದು ಮಲ್ಪುಗ ನನ್ನ ಪಿರ ಒಂಜಿ ಕೋರಿ ನಿದ್ರೆ ಅದು ಲಕ್ಕರುಂಡಲಿಗ ತುಕ್ಕತ್ತೆ ಮಲ್ಪುಗಲೇನು ಆ್ಯಕ್ಚುಲಿ ಗಾಯ್ಸ್ ನಮ್ಮನ್ನ ಇಲ್ಲಾಡು ಅವು ಮಿತ್ತಡು ಎಂಜಿ ನನ್ನ ಪೇರು ಈ ತೊಟ್ಟಿಲ್ ಕಟ್ಟರೆ ಪುರ ಮಲ್ದಿಜೇರು ಅವು ಒತ್ತದ ಹಾಕಲು ದಾಯಗ ಅವೇನು ಮೇಸ್ತ್ರಿನ ಹಾಕಲು ಮಲ್ಪೇಜರು ಅಂತ ಗೊತ್ತಿಜ್ಜಿ ಇಲ್ಲ ಡೌಲ್ ಇಜ್ಜಿ ಅಂಚ ಇತ್ತೆ ಕೂಡ ದಪ್ಪರ ಪಂಡ ಭಾರಿ ಕಷ್ಟ ಆಪುಂಡು ಅದಕ್ಕೋಸ್ಕರ ಈ ಇಂಚ ಪುರನೇ ಕಟ್ಟೋಡ ಆಪುಣಿಗಳು ಇಂಚ ಬಾಬುಗೆ ನೀನು ಮಲ್ಪುಗ ಅರೆ ನಿದ್ರೆ ಇಡ್ಲ ಪಚಕ ಪಚಕ ಮಂತಂದಲ್ಲೇರು ಸರಿ ಅದಕ್ಕೋಸ್ಕರ ಅಲ್ಲ ಮಂಡೆ ನಿಂಚಿ ಮಂತಂದ ಒಂಚೂರು ಗೋಡೆ ಮೀನು ತಾಗುಂಡ ಅದಕ್ಕೋಸ್ಕರ ಅಲ್ಲ ಮಂಡೆ ನಂಚಿ ಮನ್ಪುನು ಸೊ ಕಡೆ ಜತ್ತಿರ್ತಲೆ ಗಾಯಸ್ ಹೆಂಗಲ್ಲ ಸಾನ್ವಿ ಬಾಬನ ತೊಟ್ಟಿಲ್ ತೋಲೆ ಪಂದೊಂದುಂಡು ಆ್ಯಕ್ಚುಲಿ ಲಕ್ಕೀರ್ ಬಾಲೆ ನಮ್ಮ ಒಂಜಿ ಪಂಡತೆ ಅನ್ನಿಕ್ಲೆ ಗಾಯಸ್ ಒಂಚೂರು ಪಿರೌಡು ನಾಯಿ ಒಂಚೂರು ಕೊರೆತೊಂದುಂಡು ಪ್ಲೀಸ್ ಅಡ್ಜಸ್ಟ್ ಮಾಡ್ಬಿಡಿ ಒಂಜಿ ವಾಯ್ಸ್ ನಾಯ್ಸ್ ಅಂತೆ ಕರ ಬರು ನಿಕ್ಲೆಗ್ ಜೋರ್ಕೇನು ನಾಯ್ದು ಸೌಂಡು ಸೊ ಶಾನ್ವಿ ಬಾಬಾ ಲಕ್ಕಿ ಇರ್ತಲೆ ಹೆಂಗಲ್ಲ ಬಂಗಾರ ಲಕ್ಕಲೆ ಅಂಡ್ ಹೆಂಗಲ್ಲ ಬುತ್ತಿ ಬಾಬೆಲ್ಲ ಬೈದೇರು ಹೆಂಗಲ್ಲ ಐತಿ ಬಾಬು ಗೈಸ್ ಅಂತ ಮೊದಲು ಫೀಡ್ ಮಂತದ ನಿಕ್ಲೆಗೆ ಪೂರ ನಿಕಲೆಗೆ ತಿಕ್ವಾನ ಗೈಸ್ ಹಂಗಲ್ಲ ಬಾಬು ಕಿನ್ನಿನ ಒಂಜಿ ದಾದನ್ ಪೇರು ರಾಮರಾಮ ಬಂದಾಂಡು ಕೇಂಡಿಜೇರು ಅಂತ ಬೇಕಿತ್ತೆ ಅಲ್ಲಿಗೆ ಒಟ್ರ ಸೆಂಚ ಪಂಡ ಅಲ್ಲಿಗೆ ಮಸ್ತ್ ಪತೊಂಡ್ರಿ ಬಲ್ಲಿ ಅಲ್ಲಿನ ಅಲ್ಲ ಕೈತಲ್ಲಿ ಇಂಚ ಮಲ್ತು ಬಿಡೋಡು ಅಲ್ಲಿಗೆ ಇಂಚ ಒಟ್ರ ಸಿಗೊಬ್ಬಂದು ಬರಪ್ಪೋಲು ದಾದಿ ತುಲೆ ಗಾಯಸಿತೆ ಅಲ್ಲ ಪಾತಿರ್ಗಾನಿ ಗಾಯಸಿ ಅನಿತೆ ಬಾಲಿನಂತ ಗೊಬ್ಬವೆ ಆ್ಯಕ್ಚುಲಿ ಫೋನ್ ಇಜ್ಜಿ ತೂಕ ಕ್ಲೋಸಿಂಗ್ ಟೈಮ್ ಲಾವು ಬತ್ತಂಡು ಬೊಕ್ಕ ಅಪ್ಪ ಒಂಜಿ ತಿನ್ನೋಡು ಅಪ್ಪ ಮತ್ತೆ ತಿನ್ನೋಡು ಒಂದು ಆಸೆ ಅವನುಂಡು ಇರ್ಲ ಏನು ಬರೇ ಬಾಬು ಇರ್ಲ ತಿನ್ಪರೆ ಬಾಬು ತಿನ್ಪರೆ ಬನ್ನಿ ತಿನ್ಪರೆ ಬನ್ನಿ ತಿನ್ಪರಾ ಗುದ್ದುನು ಗಾಯ್ಸ್ ಯಾನೈತೆ ಒಂಚೂರು ಅಂಚಿದುಂಡೆ ನಾನು ತಗೊಂಡು ಪೋಲ್ ದಾನೆ ಮೂಲ ಪಾತಿರು ನಿಜ್ಜೋಲ್ ಬಂದು ಅಂಚ ತಾತಪ್ಪ ಗೊಬ್ಬಲೆ ಆ್ಯಕ್ಚುಲಿ ಗಾಯ್ಸ್ ಇತ್ತೇನು ಮೂಜಿ ಕಾಲ ಒಂಬತ್ತುಂಡು ವರ್ಕಿಂಗ್ ಆರ್ಲ ಮುಗಿಯ ಬರೋದುಂಡು ತೂಕ ಒಂಜಿ ನನ್ನ ಮುಗಿತು ದಾಯ ಬೊಕ್ಕ ನೆಕ್ಸ್ಟ್ ದಾದ ಒಂಜಿ ವ್ಲಾಗ್ ಅಲ್ಪ ಆಪುಂಡು ತೂಕ ದಾದ ಕಂಟೆಂಟ್ ತಿಕ್ಕೊಂಡು ಒಂದು ತೂಕ ಅಮ್ಮಡ ಪಾತಿರ್ಲಿ ದಾದಿ ದುಂಡು ಗುದ್ದುಡೆ ಬಂಗಾರಗೆ ಡಿಶಮ್ ನಾನು ವ್ಲಾಗ್ ಮಲ್ತಾಡ ಮಿನಿ ಆ್ಯಕ್ಚುಲಿ ಎಂಕಲ ಸಾನ್ವಿ ಬಾಬನಟ್ಟು ಇತ್ತಿಲಕ್ಕಲ್ಲ ಆಪುಂಡು ನಿಕಲ ಸಾನ್ವಿ ಬಾಬನ್ ತುಯಿಲಕ್ಕಲ್ಲ ಆಪುಂಡು ಅತಿ ಬಾಬು ಅತಿ ಜೈ ಬನ್ನಿ ಜೈ ವಿಷಯ ಅಂಚ ಗಾಯ್ಸ್ ತೂಕ ಇಂಕ್ ಅವೇ ನಿಕಲ್ನ ಒಂಜಿ ಒಪಿನಿಯನ್ ಪನ್ಲೆ ಒಂಜಿ ಕಮೆಂಟ್ ಬಾಕ್ಸ್ ಐನಾತ್ ಮಸ್ತ್ ಜನ ತೂಪಾರ್ ನಮ್ಮ ಬ್ಲಾಗ್ನ ತೂದು ಪನ್ಲೆ ನಿಕ್ಲೆಗ್ ಸಾನ್ವಿ ಬಾಬುನಟ್ಟು ಬೋಡ ಅತ್ ಬೆತ್ತ ಬೆತ್ತ ಕಂಟೆಂಟ್ ಅನ್ ಕನೋಡ ಗಾಯ್ಸ್ ಇತ್ತೆ ಬಾಬು ಕಿನ್ನಿ ಚೊಚಿಯರು ಅಂಚನೆ ಎನ್ನ ಮಾರ್ಕೆಟ್ ಹಾರ್ಲ ಕ್ಲೋಸ್ ಆಂಡ್ ಮಸ್ತ್ ಮುಗಾಲ್ ಉಂಡು ಒಂಜಿ ಬೆಚ್ಚ ದಾದನ್ ಪೇರು
ಅಪ್ಪ ತಿನ್ಕಂದ ಒಂದುಂಡು ಕಾಣೆ ತಿಂತೆ ಆಲ್ರೆಡಿ ಆಯ್ತು ಒಂಚೂರು ಮಸ್ತ್ ತಿನ್ಕಂದ ಒಂದುಂಡು ದಾದ ಪಂಡ ಮಸ್ತ್ ಚಳಿ ಉಂಡತಿ ಸೊ ಬೆಚ್ಚ ಬೆಚ್ಚ ತಿನ್ನಾಗ ಮಸ್ತ್ ಖುಷಿ ಆಪುಂಡು ಅಂಚ ಬೊಕ ಅಪ್ಪ ಮಾತ್ರೆಗಳ ನಾರ್ಮಲ್ ಅದು ಗೊತ್ತಿಂಡು ಮಲ್ಪರೆ ಬೊಕ ಎರೆ ಗೊತ್ತಿಜ್ಜಿ ಆಕಲೆಗೆ ಅನ್ ಪನ್ಪಿನಿ ಅಪ್ಪ ಎಂಚ ಮನ್ಪು ಬಂದು ಈ ನಮ್ಮ ಬೊಳಂಕರಿ ಅಂತ ಬೊಕ ಅರೆ ಬೊಳಂತೆ ಶೋಕ್ ಮಂತ್ ದೆಕ್ಕದು ನೆನೆದ್ದಿಲೆ ಇತ್ತೆ ನಿಕುಲು ಎಲ್ಲ ಮಲ್ಪೊರಡ ಈ ನೀರು ನೈಟ್ ನೆನೆತದಿದ್ದು ಸಾರಿ ಶೋಕ್ ಮಂತ್ ದೆಕ್ಕದು ನೆನೆದ್ದಿಲೆ ಅಂಚನೆ ಐಕೊಂತೆ ಉರ್ದುಲ ಬೊಕ ಒಂಚೂರು ಮೆತ್ತಲ ಪಾಡ್ಲೆ ತೊಟ್ಟಿಗೆ ದೆಕ್ಕದು ನೆನೆ ಅಡವು ಲಾಯ್ಕ್ ಮಲ್ತದ ಆತ ಬೋಡು ಅರೆ ಬೊಳಂತೆ ಮೆತ್ತೆ ಉರ್ದು ಅಂದ್ ಸರಿ ಉರ್ದು 4 ಬಗೆ ಬೋಡು ನೆಕ್ಸ್ಟ್ ಡೇ ಕಾಂಡೆ ಅವನ್ ಶೋಕ್ ಮಂತದ ಪಿರೋರ ದೆಕ್ಕದು ಕಡೆದು ಐಕ್ ಬೆಲ್ಲನ ಆ್ಯಡ್ ಮನ್ಪ್ಲೆ ಬೆಲ್ಲನ ಆ್ಯಡ್ ಮಂತದ ಶೋಕ್ ಮಂತದ ಇತ್ತೆ ಅಂತಲೆ ಮಲ್ಪೆ ಅಂಚನೆ ರೌಂಡ್ ಉಪ್ಪುಂಟದೆ ಕಾವಲಿ ಐಕ್ ಪಾಡ್ಲೆ ಮಸ್ತ್ ಶೋಕ್ ಆಪುಂಡು ತಿಂದ್ರೆ ಸೊ ಒಂದೇರೆ ಪೂರ ಗೊತ್ತು ಜಗಲೆ ಪನ್ನಿ ನಾರ್ಮಲ್ ಅದು ನಮ್ಮ ಊರ್ದಕ್ಲೆ ಪೂರ ಗೊತ್ತುಂಡು ಅಪ್ಪ ಎಂಚ ಮಲ್ಪಿನ ಬಂದು ಸೊ ಒಂಜಿ ರಪ್ಪ ಮಲ್ತು ತಿನ್ಕತೆ ಗೈಸ್ ತೂ ಯಾರತ್ತೆ ಒಂಜಿ ಅಪ್ಪ ಮಲ್ತಿನ ಮಾತ ಶೋ ಕಾಂಡ್ ಮಸ್ತ್ ಶೋ ಇತ್ತಂಡೆ ಗೈಸ್ ಆ್ಯಂಡ್ ಆ್ಯಕ್ಚುಲಿ ಬಾಬುಕಿನಿ ನಟ್ಟುಗು ನಾರ್ಮಲ್ ಡೇಸ್ ಆಡ್ ಇಂಚೆನೆ ಒಪ್ಪುನು ಇಂಚೆ ಟ್ರೈ ಮಲ್ತೀನಿ ನಾನು ಬಾಬುಕಿನಿ ನಟ್ಟುಗು ಒಪ್ಪರೆ ತುಕ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದುಪ್ಪುಂದೆನ್ವೆ ಇಷ್ಟ ಆದಿತ್ತಂದ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಬಾಕ್ಸ್ ಪಂಡೆ ತುಲಿ ನಿಗಲ್ನ ಒಪಿನಿಯನ್ ಪಾಡ್ಲೆ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಬಾಯ್.